ಅಮ್ಮನ ಚಿಕ್ಕಮ್ಮ. ದೊಡ್ಡ ಅಮ್ಮನ ಚಿಕ್ಕಮ್ಮ. ದೊಡ್ಡಲ್ಲ ಇಂಚೆನೆ ಇತ್ತು. ಹಾ. ಮೇರ್ನಾಕ್. ಅಂದೆ ಬಾರಿ ಬೇಲೆ, ಬಾರಿ ಬೇಲೆ ರಾಜರ್ನ, ರಾಜರ್ನ ಬಾರಿ ಬೇಲೆ. ಇವ್ರೆಲ್ಲ ಚಿಕ್ಕಮ್ಮನ ಗುಡ್ಡಲೆ. ಏಟ ಜಮ್ಮಲೆ ಕೂಡ. I love family guys, good evening ಮಾತಿರಗಳ. ಸಾನ್ವಿ, ಇನ್ನಿತ ವಿಡಿಯೋ ತೋರ್ದುಮ್ ದಾದನ್ ಪುಡಪ್ಪೋ. ಲೈಕ್ ಮಾಪುಲೆ, ಶೇರ್ ಸಬ್ಸ್ಕ್ರೈಬ್ ಮಾಪುಲೆ. ಸುಮಾರು ದಿನ and guys tips ಅನ್ ಪೂರ ಕೊರಂದೆ. ಫಸ್ಟ್ ಗಿತ್ತೆ ಸಾನ್ವಿಗೆ ಕೆಲವು ದಿನ ಅಂಡ್ ಅಂಚಿ ಪೋಯಿ ಬೊಕ್ಕ ತಿಮರೆ ಪೂರ ಕೊರಂದೆ. ಸೊ ನಿಕಲ್ನ ಬಾಲೆಲ್ಲ ಒಂಜಿ ವರ್ಷ ಪೂರ ಆದಿತ್ತಂಡ ತಿಮರೆದ ಕಂಡೆ ಬರ್ಪುಂತುಲೆ ಬೇರು ಅವೇನ ಒಂಚೂರು ಅರೆತದ ನಾಲಾಗಿ ನಕ್ಕಾಲೆ. ಸಾನುನಾಥ್ ಮಲ್ಲ ಪೂರ ಆದಿತ್ತಂಡ ಅವೆ ಒಂಜಿ ರಡ್ಡು ವರ್ಷ ಮಿತ್ತ ಜೋಕ್ಲೆ ಕಾಂಡ ಅಗ್ಗಿದ ತಿನ್ನರೆ ಕೊರ್ಲೆ, ಕಾಂಡೆ ಕೂಲಿದೇಕ ದಾಯಿ ಬೊಕ್ಕ ಅಗ್ಗಿದ ತಿನ್ನರೆ ಕೊರ್ಲೆ. ಸೊ ಇತ್ತೆ ಬರ್ಸ ಬೂರ್ಂಡು, ಬರ್ಸ ಬೂರ್ ನೆರ್ದವರೈತೆ ನಮಕ್ ಮೂಲು ತಿಮರೆ ಪೂರ ಆತಂತುಲೆ. ಇಂಚ ಮುಟ್ಟ ತಿಮರೆನೆ ಇತ್ತಿಜಿ, ಇತ್ತು ಅಂತ ತಿಮರೆ ಆಂಡ್. ನೆತ್ತೊಂಜಿ ಬೇರನೆ ದೆಪ್ಪೊಡು, ಬೇರನೆ ದೆತ್ತದೆ ಕೊರೊಡು ಜೋಕ್ಲೆಗ್. ಒಂದು ಇರೆನ್ಲ ಕೊರೊಡು ಅಗ್ಗೆರೆ. ಒಂಜಿ ನಾಲ್ ನಾಲ್ ಇರೆ ಕೊರಂಡ ಯಾವುಂಡು ಗಸುಲೆ. ಇಂಚಿನ ಒಂಜಿ ತಿಮರದ ಕಂಡೆ ಅಂದ್ ಪನ್ಪೆರ್ತುಲೆ. ಈ ಒಂಜಿ ಬೇರನ್ ಜೋಕ್ಲೆ ಕೊರ್ಪಿನೆರ್ದ್ ಬುದ್ಧಿಶಕ್ತಿ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಇರೆರ್ದ್ಲ ಈ ಒಂಜಿ ಬೇರನ್ ಕೊರಿಯರ್ಡ ಮಸ್ತ್ ಎಡ್ಡೆ. ಇತ್ತೆ ಸಾನ್ ಬಾಬಾಗ್ ವಾಶ್ ಮಂತ್ ಕೊರ್ಪೆ ಯಾನ್. ಎಂಗಲ್ನ ಸಾನ್ ಬಾಬನೆ ವಾಶ್ ಮನ್ಪುವೆರ್ ತಿಮರೆನ್. ಎಂಚ ವಾಶ್ ಮಂತ್ ತೋಜಾಲೆಪ್ಪೋ, ಎಂಚ ವಾಶ್ ಮಂತ್ ತಿನೋಡು. ಶೋಕ್ ಮಂತ್ ದಿಕ್ಕಲೆ ಇಲ್ಲ, ಇಂಚೆನೆ ವಾಶ್ ಮನ್ಪುಲೆ. ಶೋಕ್ ಪೂರ ಐತ ಮಣ್ಣು ಪೂರ ಪೋವಡ್. ತಿಕ್ಕಲೆ. ಇರೆಗ್ ಇಷ್ಟನೆಂದು ಇಷ್ಟಜ್ಜಿ? ಏ ಕಳ್ಳಿ ಮೂಲ್ತಲೆ, ಇಷ್ಟಜ್ಜಿ? ಡ್ಯಾಡಿ ಆಯ್ತು. ಓ. ಡ್ಯಾಡಿ. ಡೆಡಿ. ಡ್ಯಾಡಿ. ಎಂಚ ಪಂಡ? ಡ್ಯಾಡಿ. ದಡ್ಡಿ ಪಂಡ ದಾದಿ? Daddy. Daddy dirty, dirty ಆತನ ಪನ್ಪಿನಕ್ಕೆ ಡರ್ಟಿ ಆತನ. ಹಾಂ, ಶಮ ತಿಕ್ಕಲಿ, ಶಮ ತಿಕ್ಕ ತಿಕ್ಕಲೆ ತಿನ್ನೆ. ಉಪ್ಪುಂಡು. ಶೋಕ್ ಉಪ್ಪುಂಡು. ಎಲ್ಲ ತಿನ್ನೋಡು. ಹಾಂ, ಪೂರೆಲ್ಲ ತಿನ್ನೆ ಬನ್ನಿ. ಪೂಲೆಲ್ಲ ತಿನ್ನೋಡು. ತುಲೆ, ಎಂಕಲ್ನ ಸಾನ್ ಬಾಬಾ ಐತೆ ತಿನ್ಪೇರು, ಎಂಚ ತಿನ್ಪೇರು ತುಲೆ. ಅಕ್ಲೆ ತೋಜಾಲೆ ಮಗ, ಎಂಚ ತಿನ್ಪುನೊಂದು. ಗೈಸ್, ನಮ್ಮ ಮಾಮ್ಸ್ ಕಿಚನ್ ಮನಾರ ಮರ್ದ ಒಂದುಂಡು. ಸೊ ಮನಾರ ಮರ್ದ ಮೂಲು ಬಜ್ಜಿಲಿನ ಪೂರ ಫ್ರೈ ಮಂತೊಂದಿರಲಿ. ಅಂಚನೆ ನೀರುಳ್ಳಿನ ದೆಕ್ಕದು ವಾಶ್ ಮಲ್ ವಾಶ್ ಒಂಜೇತ ನೀರುಳ್ಳಿನ ದೆಕ್ಕದು ಕಟ್ ಮಂತ್ ದೀತೇರು ಒಂದು ಪರು ನೆಲ್ಲೈತೆ. ನೆಕ್ಸ್ಟ್ ಎಣ್ಣೆಡ್ ಫ್ರೈ ಮನ್ಪರೆ. ಸೊ ಫುಲ್ ಮನಾರ ಪ್ರಿಪೇರ್ ಆಯ್ಬೊಕ್ಕ ನಿಕ್ಲೆಗ್ಯಾನ್ ಆಯ್ತಾ ಅವು ಎಂಚ ಆತನಂದು ತೋಚ್ಪಾವೆ. ಸೊ ಒಂದು ಪೆದ್ಮೆದಿಗ ಕೊರ್ಪಿನ ಮಲ್ಲ ಮರ್ದು, ಸೊ ಲಾಸ್ಟ್ ಕಡೇತ ಮರ್ದು ಪನ್ಪೇರ್ತುಲೆ. ಸೊ ಉಂದುವೆ. ಸೊ ಇನ್ನಿಲ್ಲ ನಮ್ಮ moms kitchen prepare ಆವೊಂದುಂಡು, ತೂವೊಂದು ಬರ್ ಗೈಸಿನಿ. ಮನಾರ ಮರ್ದಗ ಇಂಕಲ್ಲ ವೇದ ಮೇಡಮ್ ತುಲಿ ತಾರಾಯಿ ಪೆರೆ ಒಂದು. ಸೊ ಈತ ತಾರಾಯಿ ಬೋಡು, ಏಳು ಗಡಿ ತಾರಾಯಿ ಬೋಡು. ಐಕ್ ಐಕ್ ಜಿಂಜ ತಾರಾಯಿ. ಅಂಚ ಅದು ತಾರಾಯಿ ಪೆರೆನ ಡಿಪಾರ್ಟ್ಮೆಂಟ್ ಆಶಾ ಮೇಡಮ್ ಎಂಗಲ್ಲ ವೇದ ಮೇಡಮ್ ಕೊಡ್ತೀರ ಅದೇ. ನಾನು. ಹಾ, ಜೈ. ಜೈ. ಮಿತ್ತ ತುಲಿ ಚೂರು. ಹಾ. ಜೈ ಬಲಿ. ಜೈ. ಹಾ ಗೈಸ್ತುಲೆ, ಮಸಾಲ ಪೌಡ್ರ್ದ ಒಂಜಿ ಒಂದಕ್ಕೆ ಡಿಪಾರ್ಟ್ಮೆಂಟ್ ಬರ್ಪುನಾಂಡ ಮಸಾಲ powder, fish fry, ಅಂಚನೆ ಕಬಾಬ್ ನಿಕ್ಲೆಗ್ ಎಲ್ಯ ಪ್ಯಾಕೆಟ್ಲ ಉಂಡು, 40 ಗ್ರಾಮ್ಲ ಉಂಡು, ಅಂಚನೆ 80 ಗ್ರಾಮ್ಲ ಉಂಡು. ಸೊ ಇತ್ತೆ ಜಿಂಜ ಒಂದುಲ್ಲರ್ ಕಬಾಬ. ಹಾಂ, ಸೊ ಕಬಾಬ್ ಎಂಚ ಮಲ್ಪುನು ಪಂದ್ಯಾನ್ ವಿಡಿಯೋ ಆಲ್ರೆಡಿ ನಮ್ಮ moms kitchen Kannada channel ಪಾಡ್ದೆ. ವೆಜ್ ಮಸಾಲ ಮಾತಲ ಅವೈಲೇಬಲ್ ಉಂಡು ಗೈಸ್. ತೂವೊಂದು ಪರ್ ಬೋರ್ಡ್ ಸ್ಕ್ರೀನ್ ಬರೊಂದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ. ಮಂಜೋಲ್ದ ಪೊಡಿಲ ಆತಂಡು. ಸೊ ತೆಕ್ಕದು ನುಂಗಾದ ಪೊಡಿ ಮಂತಿನಂಚಿನ ಮಂಜೋಲ್ದ ಪೊಡಿ. ಸೊ ಒಂದು 50 ಗ್ರಾಮ್, 50 ಗ್ರಾಮ್ಗೆ 30 ರುಪೀಸ್. ತೂವೊಂದು per sample board ನಿಕ್ಲೆಗ್ ದೆತ್ತೊನೊಲಿ, 50 gram ತೂವೊಲಿ ಎಂಚ ಉಂಡು ಅಂತ ಪಂದ್. ಸೊ ಮಂಜೋಲ್ದ ಪೊಡಿಲ ಅವೈಲೇಬಲ್ ಉಂಡು. ಅಂಚನೆ ನಮ್ಮ ಬೇಬಿ ಪ್ರಾಡಕ್ಟ್ಸ್ ಬರ್ಪಿನಾಂಡ ಸಿರಿಧಾನ್ಯ ನ್ಯೂಟ್ರಿಮಿಕ್ಸ್ ಉಂಡು, ಅಂಚನೆ ಇನ್ಸ್ಟೆಂಟ್ ಸೆರ್ಲಾಕ್ ಉಂಡು, ಅಂಚನೆ ಮೆತ್ತದ ಮರ್ದಲ ಕೋಡೆ ಮಲ್ತ್ ದೀತಿನ್ ಮಾತ್ರ, ಅಂಚನೆ ಮಲ್ಟಿಗ್ರೇನ್ ಸೆರ್ಲಾಕ್ಲ ಉಂಡು, ಅಂಚನೆ ರಾಗಿ ಸರಿಲ ಅವೈಲಬಲ್ ಉಂಡು. ತೂವೊಂದು ಪರ್ ಗೈಸ್. ಈ ನಮ್ಮ ಫ್ರೆಶ್ ಆದ್ ಮಲ್ಪುನ, ಹೈಜಿನಿಕ್ ಆದ್ ಮಲ್ಪುನ ಹೋಮ್ ಪ್ರೊಡಕ್ಟ್ಸ್ ನಿಕ್ಲೆ ಬೋರ್ಡ್ ಸ್ಕ್ರೀನ್ ಬರಂದು ನಂಬರ್ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಅಂಚನೆ ಅಂಗಡಿಲೆಡ್ಲ ನಮ್ಮ ಪ್ರಾಡಕ್ಟ್ಸ್ ಉಂಡು, ಮಸಾಲ ಪೌಡರ್ ಮಾತ್ರ. ಸೊ ಮಸ್ತ್ ಜನ ಯಾನೆ ಎನ್ನ ಕಸ್ಟಮರ್ ನಕ್ಲೆನ್ ಕೆಲವರನ್ನು ಕಡಪುಡ್ದು ರಿವ್ಯೂ ಕೆನ್ನಗ ಎಡ್ಡೆ ರಿವ್ಯೂವೇ ಬೈದನೆ ನಮಕ್. ನಿಕಲ್ ನಿಕಲ್ನ ಇಲ್ಲ ಬರಿತ ಶಾಪ್ ಅಥವಾ ನಿಕಲ್ನ ಮೇನ್ ಪೇಂಟೆಡ್ ಒಲ್ಪಲ ಶಾಪ್ ಇತ್ತಂಡ ಅವಳು ನಮ್ಮ ಮಸಾಲ ಬಾಡಿ ಕೇಂಡಾಡ ನಿಕ್ಲೆಗ್ ತಿಕ್ಕುಂಡು ಗೈಸ್. ಸೊ ಕುಡ್ಲ, ಉಡುಪಿ ಈತೆ ತುಲೈ ಮಾತ ಅಂಗಡಿ ಇಡ್ಲ ಪಾಡೊಂದುಲ್ಲ. ಆಲ್ಮೋಸ್ಟ್ ಮಾತ ಅಂಗಡಿಗೆ ನಮ್ಮ ಪ್ರಾಡಕ್ಟ್ ರೀಚ್ ಮಂತೊಂದುಲ್ಲ. ಸೊ ನಿಕಲ್ನ ಸಪೋರ್ಟ್ ಕೊಡು ಗೈಸ್ ಆತೆ. ಸೊ ಅಂಚನೆ ಏರ್ ಮಾತ ನಮ್ಮ ಪ್ರಾಡಕ್ಟ್ ದೆತೊಂದರೆ ಪ್ಲೀಸ್ ಪ್ಲೀಸ್ ಮಾತೆರ್ಲ ನಮ್ಮ ಒಂಜಿ ಚಾನಲ್ ಬರ್ಪಿನ ವೀಡಿಯೋದ ತಿರ್ತುಡು ಕಮೆಂಟ್ಸ್ ಉಂಡು. ಸೊ ಕಮೆಂಟೆಡ್ ನಮ್ಮ ಪ್ರಾಡಕ್ಟ್ ಎಂಚ ಉಂಡು ಅಂತ ಬಂದು ಪಾಡ್ಲೆ. ಸೊ ಮಸ್ತ್ ಖುಷಿ ಆಪುಂಡು. ಮೂಲಿತ್ತೆ ಅನು ಕುಕ್ಕುನು ವಾಶ್ ಮಂತ್ ದೀವೊಂದೆ ಗೈಸ್. ಒಂದು ಇತ್ತೆ ಅನು ದೀದ್ ಒಂಜಿ ಅರ್ಧ ಗಂಟೆ ಆಂಡ್. ಕುಕ್ಕು ಆಕ್ಚುಲಿ ನಮ್ಮ ಎನ್ನುವ ಕುಕ್ಕುಡು ದಾಲ ತಿಕ್ಕುಜಿನ್ ಪಂದ್ ಕುಕ್ಕುನು ದಾದನ್ ಪನ್ಪೇರು ಫ್ರೂಟ್ಸ್ ದ ರಾಜಂದೇ ಪನ್ಪೇರು. ಐಕೋಸ್ಕರ ಕುಕ್ಕು ಮಸ್ತ್ ಟೇಸ್ಟ್ ಇಲ್ಲ ಗೈಸ್. ಜೋಕುಲೆಗಂತೂ ಮಸ್ತ್ ಇಷ್ಟ ಆಪುಂಡು. ಬೇಗ ಕುಕ್ಕು ದ್ರಾಕ್ಷಿ ಪೂರ ಬೇಗ ಇಷ್ಟ ಆಪಿನ ಒಂಜಿ ದಾದನ್ಪೇರು ಫ್ರುಟ್. ಸೊ ಐಕೋಸ್ಕರ ಇತ್ತೆ ಯಾನ್ ಅರ್ಧ ಗಂಟೆ ಒಂದೇನು ಪಾಡ್ದಿದ್ದೆ ಕುಕ್ಕುನ್ ತಿನ್ಪಿನ ಹಿಡ್ದು ಜೋಕುಲ್ನ ಕಣ್ಣು ಅಂಚನೆ ಚರ್ಮ. ಸೊ ಒಂದು ಪೂರ ಕುಕ್ಕು ತಿನ್ಪಿನ ಹಿಡ್ದು ಮಸ್ತ್ ಎಡ್ಡೆ ಆಪುಂಡು ಗೈಸ್. ಸೊ ಕಣ್ಣದ ಶಾರ್ಪ್ನೆಸ್ ಅಂಚನೆ ಸ್ಕಿನ್ ಶೋಕ್ ಆದುಪ್ಪಾರೆ ಕುಕ್ಕು ಮಸ್ತ್ ಹೆಲ್ಪ್ ಮಲ್ಪುಂಡು. ಒಂಜಿ ಗಂಟೆ ಹಿಡ್ದು ಮೂಜಿ ಗಂಟೆದ ಉಲಾಯಿ ಕುಕ್ಕುನು ಕೊರ್ಪಾರಡ ಕೊರ್ಲೆ. ಅಂಚನೆ ಅವೇ ದೆಕ್ಕದು ವಾಶ್ ಮಂತದು ಒಂಜಿ ಅರ್ಧ ಗಂಟೆ ದೀದ್ ಕುಕ್ಕುನು ಕೊರ್ಲೆ. ಈ ಕುಕ್ಕುನು ಆಜಿ ತಿಂಗೊಲ್ದ ಮಿತ್ತದ ಜೋಕ್ಲಿಗೆ ಸ್ಟಾರ್ಟ್ ಮನ್ಪೊಲಿ. ಬಟ್ ಮಸ್ತ್ ಜನಕ್ಕೆ ಜಸ್ಟ್ ಬಾಲೆ ಜಸ್ಟ್ ಫುಡ್ಡನ್ನು ಮಾತ್ರ ತಿನ್ಪಿನ ಮಾತ್ರ ಡೈಜೆಸ್ಟಿವ್ ಸಿಸ್ಟಮ್ ಜಸ್ಟ್ ಸ್ಟಾರ್ಟ್ ಆಪಿನ ಮಾತ್ರ 6 ಮಂತ್. ಸೊ ಯಾನ್ 6 ಮಂತ್ ಬೇಬಿ ಕೊರಡೊಂದು ಪನ್ನೊಂದಿಜ್ಜಿ 1 ಇಯರ್ ಮುಟ ವೇಟ್ ಮನ್ಪ್ಲೆ. 9 ಮಂತ್ 9 ಮಂತ್ ಬೊಕ್ಕಲ ಕೊರೊಲಿ ದಾಲ ಆಪುಜಿ. ಒಂಜಿ ರಡ್ಡ್ ಸ್ಪೂನ್ ರಡ್ಡ್ ಸ್ಪೂನ್ ನಿಕುಲು ಅರ್ಪೆಡವೆನ ಅರ್ತದ ಕೊರೊಡು ಸ್ಪೂನ್ ದೆತ್ತದ ಐತ ಮಾಸಾನ ಅರ್ಪೆಡ ಅರ್ತದ ಒಂಜಿ ರಡ್ಡ್ ಚಮಚದಾತ್ ಪ್ಯೂರಿ ಕೊರಿಯಾಡಲ ಬೆಸ್ಟ್ ಮಸ್ತ್ ಬೊಡ್ಚಿ. ಅಂಚನೆ ಒಂಜಿ ವರ್ಷದ ಮಿತ್ತ ಜೋಕುಲೆಗ್ ಒಂಜಿ ಐತ ಅರ್ಧ ತುಂಡು ಕೊರಿಯಾರಡ ಯಾವ. ಅಂಚನೆ ಇತ್ತೆ ಸಾನ್ ಬಾಬಾಗ್ 4 ವರ್ಷ ಮುಟ್ಟ ಆವನ್ ಬತ್ತಂಡೆ ಎಲ್ಲ ಸೆಪ್ಟೆಂಬರ್ಗ್ 4 ವರ್ಷ ಆಪುಂಡು. ಸೊ ಐಕೋಸ್ಕರ ಯಾನಲೆಗ್ ರಡ್ಡ್ ಪೀಸನ್ ಕೊರ್ಪೆ. ಸೊ ರಡ್ಡ್ ಪೀಸ್ ಯಾವ ಜೋಕುಲೆಗ್ ಐಟ್ ಜಾಸ್ತಿ ಬೊಡ್ಚಿ. ಸೊ ಡೈಲಿ ಕೊಂಡಲ್ಲ ಪ್ರಾಬ್ಲಮ್ ಇಜ್ಜಿ ಕುಕ್ಕುನು ಡೈಜೆಷನ್ ಮಸ್ತ್ ಎಡ್ಡೆ ಆಪುಂಡು ಕುಕ್ಕುಡ್ದು. ಅರ್ಧ ಗಂಟೆ ನೆನೆತಿಜ್ಜಿರಲ್ಲ ಬಟ್ ಅರ್ಧ ಗಂಟೆ ನೆನೆದಿಂಡ ಡೈಜೆಷನ್ ಆರೆ ಮಸ್ತ್ ಹೆಲ್ಪ್ ಆಪುಂಡು. ಸೊ ಈತೆ ಈ ಟಿಪ್ಸ್ ನಿಕ್ಲೆಗ್ ಇಷ್ಟ ಅಂಡ ಕಮೆಂಟೆಡ್ ಪಾಡ್ಲೆ. ನೆಕ್ಸ್ಟ್ ನಿಕಲ್ನ ಬೇಬಿಗೆ ಕೊರ್ಲೆ ಕುಕ್ಕುನು ಕೊರಂದೆ ಕುಲ್ಲುಡ್ಚಿ. ಫೈನಲಿ ಹಾಫ್ ಆನ್ ಅವರ್ ಆಯ್ ಬೊಕ್ಕ ಹೆಂಗಲ್ಲ ಸಾನ್ ಬಾಬಾ ಕುಕ್ಕು ಬತ್ತೊಂದು ಇರ್ತಲೆ ಬೋಡೇರಿ ಕುಕ್ಕು ಏನಕ್ಕೆ ಆಯ್. ಸೊ ಸಾನ್ವಿಗಿತ್ತೆ ನಮ್ಮ ಕುಕ್ಕನ್ನು ಕಟ್ ಮಂತ್ ಕೊರ್ಕ ಅವೆ ಎಲ್ಲಿ ಜೋಕ್ಲೆ ಗಂಡ ಚೂಲಿ ಪೂರ ದೆತ್ತದು ಅರ್ಪೇಡು ಅರ್ತದು ಪ್ಯೂರಿ ರಡ್ಡು ಚಮಚದಾತ್ ಕೊರ್ಲೆ ಯಾವು. ಸಾನ್ ಬಾಬಾಗ ರಡ್ಡು ಚಮಚ ಯಾವೆ ಆತ ಕುಕ್ಕು ಬೋಡೆ ಕುಕ್ಕು ಬಡೆ. ಮಮ್ಮ ಕಟ್ ಮಬ್ಬ ಕಂತ ಆತಿ ನೋಡಿ. ತುಲಿ ಗೊತ್ತು ಜೊತೆ ನಿಕ್ಲೆಗ್ ಕಂತ ಆತಿ ನೋಡು. ಹಾ ಜೈ ಈತ ಕಟ್ ಮಂತ್ ಕೊಪ್ಪೆ. ಹ್ಮ್ ಹ್ಮ್ ಆರ್ನ ದೊಡ್ಡ ಕೋಯಿರೆ ಆಯ್ತು ಬುಲಿ ಪುಲಿತ್ತೆ ಇರು ಹುಷಾರತೆ ಬಾಬಾ ತುಲಿ ಕೋಪದಲ್ಲಿ ಕೋಪದಲ್ಲಿ. ಹಾಂ ಹಾಂ ಮಿತ್ತರ್ಲಿ ಇಂಚ ಮಿತ್ತರ್ಲಿ ನಿತ್ಕೊಳ್ಳಿ ಒಳ್ಳೆ ನಮ್ಮ ಬಳ್ಳೆ ಬಂಗಾರ ಬಲ್ಲೆಪ್ಪ ಚೆನ್ನ ಇರು ಹುಷಾರತೆ ಹುಷಾರತೆ. ಆಮೇಲೆ ಸಾನ್ವಿನ ಫೇಸ್ ಉಡಂಜಿ ಫೇಸ್. ಇದು ಏತು ಪಾಪ ಏತು ಪಾಪ ತೇರು ತುಲಿಂಗ್ ಪೆಟ್ಟು ಪಾಡ್ నువ్వు సాన పెట్టు పాడిని లేకన్నా సామిన కుడొంజి ఫేస్ ఉంది కుడొంజి ఫేస్. రింగ రింగ ರೋಜಾ ಎಲ್ಲ ಸಾನ್ ಬಾಬಾಗೆ ಎಂತೆಲ್ಲ ಸಮಾಧಾನ ಉಂಡು. ಅರೆಗ್ ಕಫಕ್ಕಂತ ಗಂದಿನ ಒಂಜಿ ಚೂರ್ಣ ಕೊಡ್ತಾ ಇತ್ತೆ ಕೈಕ್ ಅವ್ರು ಸ್ವೀಟ್ ಉಪ್ಪುಂಡು ತಲೆ ಒಂದು ಕಫತ್ತ ಒಂಜಿ ಚೂರ್ಣ ಉಪ್ಪುಂಡು ಸ್ವೀಟ್ ಖಾರ ಪೂರಲ ಉಪ್ಪುಂಡು ನಕ್ಕೊಂದುಲ್ಲೆರ್ ಎಂಗಲ್ನ ಬಾಬಾ ಚಕೊಂಡೆ ಎಮ್ಮಿಂಡೆ ಎಮ್ಮಿಂಡೆ ಅಪ್ಪೋ ತುಕ್ಕೆ ಕಡೆ ಎಂಚ ಬುಲ್ದಿನಿ ಎಂಚ ಬುಲ್ದಿನಿ ತುಯರತೆ ಗೈಸ್. ಎಂಗಲ್ನ ಸಾನ್ ಬಾಬಾಗೆ ಏತ್ ಹಠ ಉಂಡು ಏತ್ ಕೋಪ ಉಂಡು ತುಯರತೆ ನಿಕುಲು. ಓಕೆ ಸಾನ್ವಿ ನಿಕುಲಿಂಚ ಮಪ್ಪೊಚ್ಚಿ ಬನ್ನಿ ನಿಕುಲಂಚ ಮಪ್ಪೊಚ್ಚಿ ಬನ್ನಿ ಬೊಪ್ಪೊಚ್ಚಿ ಬಾಬನಕುಲಂಚ ಬೊಪ್ಪೊಚ್ಚಿ ಬನ್ನಿ ಬನ್ನಿ ತೆಲ್ಪ್ಲೆ ತೆಲ್ಪ್ಲೆಗೆ ಸ್ಮೈಲ್ ಸ್ಮೈಲ್ ಇಜ್ಜಿ. ಈತ ನಮ್ಮ ಒಂಜಿ ಬಾಯ್ಕೆಗೆ ಪೋವೊಂದುಲ್ಲ ರಾಜರ್ನ ಮಾಮಿನ ಬಾಯ್ಕೆಯಿನಿ. ಸೊ ಅಂಚಾದ್ ಪೋವೊಂದುಲ್ಲ. ರಾಜರ್ನ ದೊಡ್ಡೊಳ್ಳೆ ಇರ್ತದೆ. ಅಮ್ಮನ ಚಿಕ್ಕಮ್ಮ. ದೊಡ್ಡ ಅಮ್ಮನ ಚಿಕ್ಕಮ್ಮ. ದೊಡ್ಡಲ್ಲ ಇಂಚೆನೆ ಇತ್ತು. ಅಂದೆ ಒಂಜಿ ಹಾಯ್ ಬನ್ನೆ ಗಿಂಚ. ಆಯ್ ಬನ್ನಿ. ಅಲ್ಲ, ಮನ್ ಮನ್ಪು ಎಂಜಿನ ಗೊತ್ತಾ? ಆರ್ಲ ಸಾಪುರ, ಯಾರ್ಲ ಸಾಪುರ, ಗೀತಲ ಸಾಪುರ. ಶನ, ಶನ, ಸ್ಮೈಲ್, ಸ್ಮೈಲ್, ಶನ, ಸ್ಮೈಲ್. ತೂಲಯ ಇಂಚಿ ತೂಲಯ. ಏ ಬೋರ್ ಮಂಡೆ ತುಪ್ಪು ಜಾತ ಎಲ್ಲ ಚಿಕ್ಕಮ್ಮನ ತುಲೆ ಐಟ ಜಮ್ಮಲೆ ಕೂಡ. ಸರಿ ಗೈಸ್, ಏನಿತ್ತು ಒಂಜಿ ಸಿಂಪಲ್ ವ್ಲಾಗ್. ಇಷ್ಟ ಆತಿತ್ತಂಡ like, share, subscribe ಮನ್ಪ್ಲೆ. ಅಂಚನೆ ನಮ್ಮ ಮಲ್ಪನ ಹೋಮ್ ಪ್ರೊಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಸ್ಟೇ ಟ್ಯೂನ್. ಟಾಟಾ, ಬಾಯ್. ಇನ್ನಿತ ವೀಡಿಯೋಡು ಯಾನ್ ಲಕ್ಕಿ ಕಮೆಂಟ್ ಅಂತ ಪನೊಂದಿಜ್ಜಿ. ಸೊ ನಮ್ಮ ಚಾನಲ್ನ ಕರೆಕ್ಟ್ ಆದ್ ತೂವೊಂದು ಪುನಃ ನಮ್ಮ ವ್ಯೂವರ್ಸ್ಗೆ ಒಂಜಿ thanks ಅನ್ ಮೂಲ ಪನ್ಪೆ. ಅಂಚನೆ ಕಲ್ನ ಪುದರನ್ಲ ಮೂಲ ಯಾನ್ ಓದುದು ಪನ್ಪೆ. ನಮ್ಮ ಚಾನಲ್ದ ಕಮ್ಯುನಿಟಿ ಸ್ಪಾಟ್ ಲೈಟೆಡ್ ರೂಪಾ ಪಾರು ಹೈಯೆಸ್ಟ್ ಡೊಲಾರ್ 712. ಅಂಚನೆ ರಾಜೇಶ್ 237, ರಕ್ಷಿತಾ ಕೋಟ್ಯಾನ್ 233, ಸುಬ್ರಹ್ಮಣ್ಯ ಶೆಟ್ 231, ಅಂಚನೆ ವಿದ್ಯಾ ಪೂಜಾರಿ 191, ಸುಲೋಚನಾ ದೇವಡಿಗ 153, ಅಂಚನೆ ಜೆನೆಟ್ ರೆಬಿಲಿ ಸಿಸ್ಟರ್ 52, ಅಂಚನೆ ಪ್ರೀತಿ ಕೆ 37, ಸೌಮ್ಯ ಆರ್ 32. ಸೊ ನಿಕುಲು ಫಸ್ಟ್ ನಮ್ಮ ಈ ಸ್ಪಾಟ್ ಲೈಟ್ ತೋಜೊಂದುಲ್ಲರ್. ನಿಕುಲು ಅತ್ತಂದೆ ನನಾತ ಜನ ಉಲ್ಲೇರು. ಅಕ್ಲೆನ್ ಯಾನ್ next the vlog ಲೆತ್ತದ ಪನ್ಪೆ. ಮಿಸ್ ಮಲ್ಪಂದೆ ವೇಟ್ ಮಂತೊಂದು ಪುಲೆ ಗೈಸ್.